ನಾವು ಬರ್ಮೀಸ್ ಕಲಿಯುತ್ತಿದ್ದೇವೆ. ಭಾಷದ ವಿಷಯ ಬಾತ್ರೂಮ್. အိမ်သာအိုး ಟಾಯ್ಲೆಟ್. အိမ်သာထိုင်ကုန် ಟಾಯ್ಲೆಟ್ ಸೀಟ್. အိမ်သာသုံးစက္ကူ ಟಾಯ್ಲೆಟ್ ಪೇಪರ್. အိမ်သာစက္ကူကိုင်း ಟಾಯ್ಲೆಟ್ ಪೇಪರ್ ಹೋಲ್ಡರ್. လက်ဆေးစလုံး ಸಿಂಕ್. ရေပိုက်ခေါင်း ಗ್ಯಾಪ್. ရှာဝါ ಶವರ್. ရှာဝါခေါင်း ಶವರ್ ಹೆಡ್. ရေချိုးကန် ಬಾಟಬ್. ဘီဒေ ಬಿಡೆ. ရေချိုးခန်းမှန် ಬಾತ್ರೂಮ್ ಕನ್ನಡಿ. ရေချိုးခန်းဘီရို ಬಾತ್ರೂಮ್ ಕ್ಯಾಬಿನೆಟ್. ရေချိုးခန်းစဉ် ಬಾತ್ರೂಮ್ ಶೆಲ್ಫ್. တစ်ပတ်ချိတ်စဉ် ಟವೆಲ್ ರ್ಯಾಕ್. တစ်ပတ်ချိတ် ಟವೆಲ್ ಹೂಕ್. ရှာဝါကာတင် ಶವರ್ ಪರದೆ. ရေချိုးခန်းခြေတုပ် ಬಾತ್ ಮ್ಯಾಟ್. တစ်ဖက် ಟವೆಲ್. ရေချိုးတစ်ဖက် ಸ್ನಾನದ ಟವೆಲ್. လက်တုပ်တစ်ဖက် ಕೈ ಟವೆಲ್. မျက်နှာတုပ်ပေါ်ဝါ ವಾಶ್ ಕ್ಲೋತ್. ရေချိုးဝေယုံ ಬಾತ್ರೋಬ್. စက်ပြား ಸಾಬೂನು. လက်ဆေးစက်ပြား ಕೈ ಸಾಬೂನು. စက်ပြာပန့်ဘူး ಸಾಬೂನು ಡಿಸ್ಪೆನ್ಸರ್. စက်ပြာခွက် ಸಾಬೂನು ತಟ್ಟೆ. သွားတိုက်တယ် ಟೂತ್ ಬ್ರಷ್. သွားတိုက်ဆေး ಟೂತ್ ಪೇಸ್ಟ್. သွားတိုက်တန်ထဲခွက် ಟೂತ್ ಬ್ರಷ್ ಹೋಲ್ಡರ್. သွားတိုက်ခွက် ಟೂತ್ ಬ್ರಷ್ ಕಪ್. ရှမ်ပူ ಶಾಂಪೂ. ကွန်ဒီရှင်နာ ಕಂಡೀಷನರ್. ကိုယ်လက်ဆေးရည် ಬಾಡಿ ವಾಶ್. ရေချိုးဆောက်ပွန့်
bath sponge, သပင်၆ဆက် hair dryer, အိမ်သာအိုးရေချိုးကန်အိမ်သာထိုင်ကုန် ನೀವು ಈ ಪದಗಳನ್ನು ಎಂದಿಗೂ ನೆನಪಿಟ್ಟುಕೊಳ್ಳಲು ಬಯಸುವಿರಾ? ಫ್ಲಾಶ್ ಕಾರ್ಡ್ಸ್‌ನ.comಗೆ ಭೇಟಿ ನೀಡಿ ಈ ಕಾರ್ಡ್ ಸೆಟ್ ಮತ್ತು ಇತರ ಸಾವಿರಾರು ಸೆಟ್ಗಳನ್ನು ಉಚಿತವಾಗಿ ಅಭ್ಯಾಸ ಮಾಡಿ. ಲಿಂಕ್ ವಿವರಣೆಯಲ್ಲಿದೆ.